ಹಲೋ ನಮಸ್ಕಾರ ಮಾತರಿಗ್ಲ ವೆಲ್ಕಮ್ ಬ್ಯಾಕ್ ಟು ದ ಚಾನಲ್. ಇನ್ನಿತ ವಿಡಿಯೋ ಶುರು ಆತಿನ ಒಲ್ತು ಪನ್ಲೆಗೆ ಗೆಸ್ ಮಲ್ತಾರ ಈ ಜಾಗನು ಒಂದು ಕುಡುಪು ದೇವಸ್ಥಾನ ಸಂಡೆ ಕಾಂಡೆ ಅನಗೆ ಎಂಕುಲ್ ಬೈದಿನಿ ಈ ದೇವಸ್ಥಾನಗ ಅಂಚಾದು ಇನ್ನಿತ ವಿಡಿಯೋ ಮುಲ್ಪ ಸ್ಟಾರ್ಟ್ ಆತುಂಡು ಅಂಚನೆ ಸಂಡೆ ಎಂಕುಲ್ ದೂರ ಮಾತ ಪೋಯ ಅಂದು ಯಾನಿಕಲೆಗ್ ಇನ್ನಿತ ವಿಡಿಯೋಡು ಶೇರ್ ಮಲ್ಫೆ ಬಿಸಿ ಡೇ ಆದಿತ್ತುಂಡು. ಓಕೆ ಎಂಚನ ಕುಡುಪು ದೇವಸ್ಥಾನದ್ದು ಸ್ಟಾರ್ಟ್ ಆತಿನ ವಿಡಿಯೋ ಅಂಚಾದು ಈ ದೇವಸ್ಥಾನದ ಬಗ್ಗೆ ಗೊತ್ತುಪ್ಪುನಂಚಿನ ಕೆಲವೊಂಜಿ ವಿಷಯಲೇನ್ ಯಾನಿಕಲೆಗ್ ಪನ್ಪೆ. ಪುರಾಣದ ಪ್ರಕಾರ ಬ್ರಾಹ್ಮಣ ಪಂಡಿತ ಕೇದಾರ ಪನ್ಪುನರೆಗ್ ಜೋಕುಲುಪ್ಪುಜೇರು ಅಂಚಾದು ಪರಿಹಾರಗೋಸ್ಕರ ಮಲ್ಲ ಕಾಡ್ದ ಮಧ್ಯೆ ಅಲೆದಾಡ್ನಾಗ ಒರಿ ಸಾಧು ಶೃಂಗಮುನಿ ಅಂದು ಅರೆನು ನದಿ ತೀರಡು ತೂಪೇರು. ಶೃಂಗಮುನಿಡ ಮೇರ್ನ ಚಿಂತೆದ ಬಗ್ಗೆ ಪನ್ನಾಗ ಕುಡುಪು ಅನಂತ ಪದ್ಮನಾಭ ದೇವಸ್ಥಾನದ ಪಿರಾವುಡುಪ್ಪುನ ವಾಸುಕಿ ನಾಗರಾಜ ಮಂಟಪದ ಸುಬ್ರಹ್ಮಣ್ಯನು ಪೂಜಿಸಾಂಡ ನಿನ್ನ ಆಸೆ ಆಕಾಂಕ್ಷಲು ನೆರವೇರುನು ಅಂದು ಪನ್ಪೇರು. ಅಂಚಾದು ಮುಲ್ಪ ನಾಗದೇವತೆ ಫಲವತ್ತತೆಗೆ ಪುದರಾತುಂಡು. ಬೊಕ್ಕ ಮುಲ್ಪ ಷಷ್ಠಿ ಕಿರುಷಷ್ಠಿ ನಾಗರ ಪಂಚಮಿ ಮಲ್ಲ ಪರ್ಬ ಸಾವಿರಾರು ವರ್ಷದ ಇತಿಹಾಸ ಉಪ್ಪುನಂಚಿನ ಕ್ಷೇತ್ರ ಒಂದು ಸುಬ್ರಹ್ಮಣ್ಯ ಭಕ್ತಿಗೂ ಮೆಚ್ಚದು ನೆಲೆ ಆತೇರು ಅಂದು ಪನ್ಪೇರು. ಓಕೆ ಕತೆ ಕಂಟಿನ್ಯೂ ಮಲ್ಪೆ. ಶೃಂಗಮುನಿ ಪನ್ಯ ಲೆಕ್ಕನೆ ಐತ ಪ್ರಕಾರನೆ ಕೇದಾರರು ಮಲ್ಪೇರು ಅಂಚಾದ ಆರ್ನ ಬೊಡದಿ ಗರ್ಭವತಿಯಾದು ಮೂಜಿ ಉಚ್ಚುದ ಕೆತ್ತಿಗೆ ಜನ್ಮ ಕೊರ್ಪೇರು. ಅಪ್ಪಗ ಕೇದಾರಗು ಬೇಜಾರಾದು ಭದ್ರಾ ಸರಸ್ವತಿ ಸರೋವರದ ದಂಡೆಡು ದುಕ್ಕಡು ಕುಲ್ದುಪ್ಪೇರು. ಅಪ್ಪಗ ಅಶರೀರವಾಣಿ ಕೀನುಂಡು ಮಹಾಶೇಷ ಮಹಾವಿಷ್ಣು ಬೊಕ್ಕ ಸುಬ್ರಹ್ಮಣ್ಯ ಅಂದು ಲೋಕ ಕಲ್ಯಾಣಗೋಸ್ಕರ ಕೇದಾರನ ಬೊಡೆದಿನ ಬಂಜಿಡು ಪುಟ್ಟಿನಿ ಎಂದು ಪನ್ಪುಂಡು ಅವು ಅಶರೀರವಾಣಿ. ಬೊಕ್ಕ ಆ ಕೆತ್ತಿಲೆನು ಸರೋವರಡು ಗುಪ್ತ ಪ್ರತಿಷ್ಠಾಪನೆ ಮಲ್ಪರೆ ಪನ್ಪೇರು. ಬೊಕ್ಕ ಆ ಸ್ಥಳಟ್ಟು ಹುತ್ತಲ ಬೆಳೆಯುಂಡು ಅಂಚನೆ ಕೇದಾರ ಸುಬ್ರಹ್ಮಣ್ಯನ ಧ್ಯಾನೋಡು ಮುಕ್ತಿಲ ಹೊಂದುವೆರು. ಒಂದು ಮುಲ್ದ ಕತೆ ಎಂಗೊತ್ತುಜಿ ಆನೆ ಪಾಂಡಲ ದುಮ್ಮು ಮಿನಿ ಕುಡುಪು ದೇವಸ್ಥಾನಕ್ಕೆ ಬಂದಾಗ ಅಪಗಲ ಈ ಕತೆ ಪಂತೆನದಾದನ ಹಿಂಗ್ ನೆನಪಿಜ್ಜಿ ಪಂತಜಿ ತೋಜೋಡು ನಂಬಿಕೆ ಉಂಡು ಆಂಡಲ್ಲ ಮಿನಿ ಪಂದಿತ್ತನ ಸೆಕೆಂಡ್ ಟೈಮ್ ನಿಕುಲ್ ಕೆಬಿ ಕೊರೊಂದುಲ್ಲರು ಏರಾಂಡಲ ಪೊಸ ಬೆರಾದಿತ್ತನ ಅಕಲಿಗೆ ಈ ಕತೆ ಕೇಂದು ಖುಷಿ ಆವು ಗೊತ್ತಾಂಡತ ಮುಲ್ತ ಕತೆ ಎಂದು ಫೀಲ್ ಆವು. ಐಗೋಸ್ಕರ ಪಂಡೆ ನಮ್ಮ ಕೆಲವೊಂದು ದೇವಸ್ಥಾನಕ್ಕೆ ಪೋಪ ಅಲ್ತ ಕತೆ ದಾಲ ಗೊತ್ತುಪ್ಪುಜಿ ಇತಿಹಾಸ ದಾಲ ಗೊತ್ತುಪ್ಪುಜಿ ಅಂಚ ಅದು ಯಾನ್ ದುರಾಂಡಲ ಪೋನಾಗ ಅಲ್ತ ಇತಿಹಾಸ ಅಥವಾ ದದಾಂಡಲ ವಿಶೇಷತೆ ಇತ್ತಂಡ ಖಂಡಿತ ಪಂದೆ ಪನ್ಪೆ ಹನ್ ಒಂದೊಂದು ಎಂಕ ಅಭ್ಯಾಸ ಅಪಗ ನಿಕಲಿಗ್ಲ ವಿಡಿಯೋ ಮಸ್ತ್ ಇನ್ಫಾರ್ಮೇಟಿವ್ ಆದು ಉನ್ನೊಂದು ಫೀಲ್ ಆವಡಂದಿತ್ತು. ಎಂಕುಲ್ ದೇವಸ್ಥಾನಕ್ಕೆ ಹೋದಾಂಡು ದೇವರೇ ಕೈ ಮುಗಿದಾಂಡು ಮಾತಾಂಡು ಎಂಕುಲಿತೆ ಪಿದಾಡಿಯ ಸಂಡೆ ಫುಲ್ ಬ್ಯುಸಿ ಆಯ್ನ ದಿನ ಎಂಕಲೆಗ್ ಕತ್ತಲೆ ಮುಟಲ ದಾಲ ಟೈಮೇ ಇತ್ತು ಜಿ ದೂರ ಮಾತ ಪೋಯೆ ಅನ್ ಪನ್ಪೆ. ಖಾಲಿ ಒಂಜಿ ಕತ್ತಲೆಗೆ ಎಂಕುಲ್ ಬ್ರಿಕ್ ಹೌಸ್ಗೆ ಡಿನ್ನರ್ಗೆ ಪೋದಿತ್ತ ಆ ಒಂಜಿ ಕ್ಯಾಪ್ಚರ್ ಮಲ್ತಿಜಿ ಬಾಕಿದ ಪೂರ ಕ್ಯಾಪ್ಚರ್ ಮಲ್ತೆ. ದೇವಸ್ಥಾನ ಆಯ್ಬೊಕ್ಕ ಎಂಕುಲು ನೆಕ್ಸ್ಟ್ ಬತ್ತೀನಿ ಇಡೆಗ್ ಪಂಡ ಒಂಜಿ ಫಂಕ್ಷನ್ ಇತ್ತು ನಾವೇ ಐಗೋಸ್ಕರ ಇಡೆ ಬೈದ ಬಂಟ್ವಾಳ ಹೊಡಿತೀನಿ ಫಂಕ್ಷನ್. ಸೊ ಅಲ್ತ ಕೆಲವು ಒಂಜಿ ಶಾರ್ಟ್ ಅಂಡ್ ಸ್ವೀಟ್ ಅದು ಕ್ಯಾಪ್ಚರ್ ಮಲ್ತದೆ. ಪಿರಾನಿಕಲೆಗೆ ಇಡೀ ಫಂಕ್ಷನೇ ತೊಚ್ಪಂಡ ಬೋರ್ ಆಪುಣಂದು ಒಂಜಿ ಚೂರ್ ಮಾತ್ರ ಯಾನ್ ಕ್ಯಾಪ್ಚರ್ ಮಲ್ತೀನಿ. ಆ್ಯಕ್ಚುಲಿ ಎದುರುಡ್ ಕುಲ್ದಿತ್ತೆ ಯಾನ್ ಆಂಡಲ ಚೂರು ಕ್ಯಾಪ್ಚರ್ ಮಲ್ತೀನಿ. ಅವಾಯ್ ಬುಕ್ ಎಂಕುಲ್ ಬೈಯ ಪೋಯ್ನಿ ಸಿಟಿ ಸೆಂಟರ್ ಬುಕ್ಸೇ ಇತ್ತುಂಡು. ಸೊ ಬಲೆ ನಮ್ಮ ಸಿಟಿ ಸೆಂಟರ್ಗೆ ಪೋತಿರ್ಗಾಯ್ತೆ. Come this side, dear. ಪೋಸ್ ಕೊರೊಂದಿಲ್ಲ ಕಲೆಕ್ಷನ್ ಸಮ್ಮರ್ ಸ್ಟೇಟ್ಮೆಂಟ್ಸ್ ವಿಡಿಯೋದಪ್ಪನೇ ಮುಂಚೆನೇ ಇತ್ತು. ಆ್ಯಕ್ಚುಲಿ ಕಾಟನ್ ತನಕ್ಕೆ
ఉండు. Kata Tanish. Yeah. तू का बास्केट कर तिरगाव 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 ಓಕೆ ಕುಡ್ಲದ ಸಿಟಿ ಸೆಂಟರ್ ತಿರ್ಗದ್ ಬತ್ತಾರ ಹೆಂಗ್ ಶಾಂಡು ಪನ್ಲೆ ಕಮೆಂಟ್ ಸೆಕ್ಷನ್ ಮಸ್ತ್ ಜನ ಕುಡ್ಲದಕ್ಕಲು ಬೇತೆ ಬೇತೆ ಊರುಡುಪ್ಪಿರು ಅಕ್ಕಲೆ ಗೊಂಜಿ ಕುಡ್ಲದ ಸಿಟಿ ಸೆಂಟರ್ ಅಥವಾ ಕುಡ್ಲಪುರ ತೂನಾಗ ಖುಷಿ ಆಪುಣತೆ ಐಗೋಸ್ಕರ ಏತು ಪಂಡಲ ನಮ್ಮ ಊರು ನಮಕ್ ಇಷ್ಟನೇ ಆಪುಂಡು ವಾ ಊರಿಗೆ ಪೋಂಡಲ ನಮಕ್ ನಮ್ಮ ಊರು ನೆನಪಾ ಒಂದು ಎಪ್ಪುಂಡು ದಾದ ಪನ್ಪರು ಒಂದು 4th ಫ್ಲೋರ್ ಉಡ್ದು ಯಾನ್ ಕ್ಯಾಪ್ಚರ್ ಮಾಡ್ತಿದ್ದೀನ ವಿಡಿಯೋ ಏತ್ ಶೋಕ್ ತೋಜುಣ ಆಕ್ಚುಲಿ ಕ್ಯಾಮರಾ ಜಸ್ಟಿಸೇ ಕೊರೊಂದಿಜ್ಜಿ ಎಂಕ ಕಣ್ಣಿಗೆ ಮಸ್ತ್ ಶೋಕ್ ತೋಜುಣಂದು ನಾನು ಕ್ಯಾಪ್ಚರ್ ಮಾಡ್ತೀನಿ ಓಕೆ ಒಂದು ನೆಕ್ಸ್ಟ್ ಡೇ ಎಂಕುಲು ಬೇಗ ಕಾಂಡೆ ಲಕ್ಕದು ಬೇಗ ಬೇಗ ಇಲ್ಲದ ಬೇಲೆ ಮಲ್ತಿದ್ದು ಫ್ರೆಶ್ ಅಪ್ ಆದ ಬೈದಿನಿ ಕದ್ರಿ ದೇವಸ್ಥಾನಗ ದಾಯಪಂಡ ಸತ್ಯನಾರಾಯಣ ಪೂಜೆಗೆ ಪುದರ್ ಕೊರ್ದಿತ್ತ ಅನ್ಶಾದ ಇಡೆಗ್ ಬೈದ ಪೂಜೆ ಆದ ಪ್ರಸಾದ ತಿಂದು ಅಲ್ಪನೆ ವನಸ್ ಮಲ್ತದು ಬೊಕ್ಕ ಸೀದಾ ಇಲ್ಲಗ್ ಬತ್ತ ಅಂಚನೆ ಇನಿತ ವಿಡಿಯೋಲ ಇತ್ತೆ ಥ್ಯಾಂಕ್ ಯು ಸೋ ಮಚ್ ಫಾರ್ ವಾಚಿಂಗ್ ಲಾಟ್ಸ್ ಅಂಡ್ ಲಾಟ್ಸ್ ಆಫ್ ಲವ್ ಪಿರತಿಕ್ಕು ಐನಾತ ಬೇಗ ಬೊಕ್ಕೊಂಜಿ ಪೊಸ ತಾಯ್ನ ವಿಡಿಯೋ ಪ್ಲೀಸ್ ಹಿಟ್ ಲೈಕ್ ಶೇರ್ ಅಂಡ್ ಸಬ್ಸ್ಕ್ರೈಬ್ ಬಾಯ್